ಗಳಿಸಿದ ಅಭಿಮಾನಿಗಳ ಜನಮಾನಸದಲ್ಲಿ ವಿಶೇಷ ಸ್ಥಾನ ಪಡೆದಿದ್ದಾನೆ ನಮ್ಮ ಕೊಳಚೂರು ಕೊಂಡೊಟ್ಟಿನ ಚಿನ್ನ. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ ಶೆಟ್ಟಿ ಅವರ ಯಜಮಾನಿಕೆಯಲ್ಲಿ ನೇಗಿಲು ಹಿರಿಯ ಹಗ್ಗ ಹಿರಿಯ ವಿಭಾಗಗಳಲ್ಲಿ ನಿರಂತರವಾಗಿ 160ಕ್ಕಿಂತಲೂ ಬಹುಮಾನವನ್ನು ಪಡೆದ ಅತ್ಯಂತ ಪ್ರೀತಿಯ ಕೋಣ ಚೆನ್ನನಿಗೆ ಸಂಭ್ರಮ ಸನ್ಮಾನ. ಎಸ್ ಎಂಕಲ್ನట్టుಗೂ ಇಪ್ಪುನಾರು ಚೆನ್ನೆ ದಯಂದು ಪಂಡ ಬಾರಿ ಮಲ್ಲ ಚಾಂಪಿಯನ್ ಕಂಬಳ ಲೋಕದ ಬಾರಿ ಮಲ್ಲ ಚಾಂಪಿಯನ್ ಬೊಕ 150 ಜಾಸ್ತಿ ಮೆಡಲ್ನ ಗೆಲ್ತಿನಂಚಿತ್ನ ಚೆನ್ನಾಗಿ ನೀ ಪುತ್ತೂರು ಕಂಬಳಡ್ ಸನ್ಮಾನ ಅಂಡು ಪುತ್ತೂರು ಕಂಬಳಡ್ ಸನ್ಮಾನ ಪಡೆಯನಂಚಿತ್ನ ಚೆನ್ನನೊಟ್ಟುಗು ಎಂಕ್ಲುಲ್ಲ ಈ ಚೆನ್ನನ ಕೊಲ್ಚೂರು ಕೊಂಡಿಟ್ಟುದ ಟೀಮ್ ದೊಟ್ಟುಗುಲ್ಲ ಇಡೀ ಟೀಮ್ ಚೆನ್ನನ ಈ ಸಂಭ್ರಮಾಚರಣೆ ಭಾಗಿಯಾತನ ಇಡೀ ಟೀಮು ಚೆನ್ನನ ಬಗ್ಗೆ ಪಾತೇರು ದುಂಬು ಆ ಟೀಮ್ದ ದನಿ ಎಂಕ್ಲೊಟ್ಟುಗುಲ್ಲ ಸುಕುಮಾರ್ ಶೆಟ್ರು ಸರ್ ಚೆನ್ನೆ ಆಂದ ಪಂಡಿ ಕೂಡಲೇ ಒಂಜಿ ಚೆನ್ನನ ದುಂಬುದ ಎಲ್ಲಿ ಫಸ್ಟ್ದ ನೆನಪು ಎರೆದಾದವರು ಒಂದು ಚೆನ್ನೆ ಫಸ್ಟಡ್ ಒಂಜಿ ಕಾಲು ಪಾನವರು ಪಣಪಿನಾರ್ನ ಒಂಜಿ ಉಂದೆಟ್ಟಿತ್ತನು ಐಟೆ ಒಂಜಿ ಐತಾವೇನು ರೂಪು ಗೀಪು ಮಾತ ತೂದು ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಪಂಡದು ಜೂನಿಯರ್ ಅವೆನು ಕುಣೇರ್ ಐಟೆ ಭಾರಿ ಚೂಟಿ ಆದು ಅರೆಗು 2 ವರ್ಷನ 3 ವರ್ಷನ ಧಾನ್ಯ ಜೂನಿಯರ್ಡ್ ಮ್ಯಾನ್ ಆಫ್ ದಿ ಸೀರೀಸ್ ಚಾಂಪಿಯನ್ ಮಲ್ತುಕೊರುಂಡು ಐಟದ ಪಕ್ಕ ಆಯ್ತಾ ಒಂತೆ ಪೋಕ್ರಿ ಇಕ್ರಿ ಮತ್ತು ತೂದು ಶಾಂತಾರಾಮಣ್ಣ ಪಂಡರು ಒಂದೊಂದು ಎಡ್ಡೆ ಕೋಡಿಗೂ ಪೋಡು ಅವು ಎಡ್ಡೆ ಕೋಡಿ ಪೋದು ಅವು ಎಡ್ಡೆ ನನ್ನ ಪುದರ್ ಬರೆ ಓಡು ಪಂಡದು ಒಂಜಿ ಮೋಕೇಡು ಕೊರ್ತಿನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಕೊರ್ತಿನ ಒಂದೊಂಜಿ ಎರು ಅವು ಅಂಚೇನೆ ದಾದನ ಐಕೊಂಜಿ ಋಣ ಹತ್ತಂಡು ಎಂಕಲ್ ನಡೆ ಬತ್ತಂಡು ಕೊಳಚೂರು ಕೊಂಡೆಟ್ಟು ಬತ್ತಂಡು ಐಟ್ ಅವೇನು ಭಾರಿ ಪೊರ್ಲುಡು ಎಂಕುಲು ತಾಂಕ್ಯ ಭಾರಿ ಪೊರ್ಲುಡು ತಾಂಕದು ಅವು ಎಂಕಲೆಗೆ ಬೋಡೈನಾತ್ ಪುದರ್ ಮಲ್ತಂಡು ಎಂಕಲೆಗೆ ಇಡೀ ಕೊಂಡೆಟ್ಟು ಪನ್ಪಿನ ಒಂಜಿ ಒಂದೇನು ಅವು ದಕ್ಷಿಣ ಕನ್ನಡ ಪುದರ್ ಮಲ್ತು ಕೊರುಂಡು ಅತ್ತ ಒಂದು ಅವೇನು ಕೆಲವು ಜನ ಗಿಡಯರು ಶುರುವಾದ ದೇವೇಂದ್ರ ಕೋಟ್ಯಾನ್ ಪಲಿಮಾರ್ 6 ಗಿಡಯರು ಐದು ಪಕ್ಕ ಸಾಣೂರು ಪ್ರವೀಣ್ ಶೆಟ್ಟಿ ಗಿಡಯರು ನಕ್ರ ಜಯಕರ ಮಡಿವಾಳ್ಕಿದು ಗಿಡಯರು ಅಕ್ಕೇರಿ ಸುರೇಶ್ ಶೆಟ್ಟಿ ಗಿಡಯರು ಅಗಲೆಗೆ ಪೂರ ಜನಕ್ಕಲ ಗೌರ್ಮೆಂಟ್ ಹಿಡ್ದು ಕರ್ನಾಟಕ ಗೌರ್ಮೆಂಟ್ ಹಿಡ್ದು ಎಂಚಿನ ತಿಕ್ಕೊಂಡು ಆ ಕ್ರೀಡಾರತ್ನ ಪಂಪಿನ ಒಂಜಿ ಉನ್ನೇನು ದೆತ್ತು ಕೊರ್ತುಣಂದಾಂಡ ಅವು ಚೆನ್ನೆ ದಯಪಂಡ ಪ್ರಪ್ರಥಮವಾದ ಕ್ರೀಡಾರತ್ನ ಪಂಡದು ತಿಗದನಂದಾಂಡ ಇಡೀ ಕರ್ನಾಟಕ ಗೌರ್ಮೆಂಟ್ ಕೊರ್ತುಣಂದಾಂಡ ಕಂಬಳದ ಗಲೆಗೆ ಅವೇನು ಗಿಡ ದಿನ ಪಲಿಮಾರು ದೇವೇಂದ್ರ ಕೋಟ್ಯಾನ್ಗೂ ತಿಗದಂಡು ಅಂಚೆನೇ ಐತ ಜೀವಮಾನ ಸಾಧನೆಗೆ ಹೆಸರಾದು ಆ ಎರು ಕಟ್ಟದು ಎರು ತಾಂಕದು ಎರುತ ಯಜಮಾನಗೊಂಜಿ ಗೌರವ ಬೋಡುಂದಂಡ ತಿಗದಿನಂದಂಡ ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟಿ ತಿಗದನು ಅವು ಚೆನ್ನನ ಸಾಧನೆ ಅವು ಏತೋ ಮೆಡ್ಲ್ ಮಲ್ದಂಡು ಏತೋ ಒಂದು ಮಲ್ದಂಡು ಅವು ಮಲ್ಲ ಸಂಗತಿ ಅತ್ತ ಅವು ಎಂಕಲಿಗೆ ಮಲ್ಲ ಸಂಗತಿ ಪಣ್ಣಂದಂಡ ಅವೇನು ಗಿಡ ದಿನ 3 ಜನಕ್ಕೆ ಕ್ರೀಡಾರತ್ನ ತೆಗೆದಂಡು ಅವೇನು ತಾಂಕ ದಿನ ದನಿಕ್ ಎಂಕೊಂಜಿ ಪ್ರಪ್ರಥಮವಾದ ಒಂಜಿ ಕ್ರೀಡಾರತ್ನ ತೆಗೆದ್ರೆ 5 ಪಕ್ಕ ಜಿಂಜೆ ಜನಕ್ಕೆ ತೆಗೊಂಡು ಐತ ಮಲ್ಲ ಸಾಧನೆ ಪಂಡ ಅವೇ ಅವು ಇಂಚ ಇನಿಕ್ 23 ವರ್ಷ ಮುಗಿದು 24 ವರ್ಷದ ಪತ್ತಂಡು ರಡ್ಡ್ ಕಡೆ ಕೂಲಿ ಒಂಜಲ ಇಜ್ಜಿ ಆ ಎರ್ನು ತಾಂಕುಣ್ಣು ಪಂಡಂದಾಂಡ ಇನಿತ ದಿನಕ್ಕೂ ಭಾರಿ ಬಂಗ ಐಕ ಖಾಲಿ ಗಂಜಿ ಪುಂಡಿ ಕೊರ್ದಿತ್ತೆ ತಾಂಕೊಂದುಲ್ಲ ಗಿಡವನ ಎರುಕು ಕುಡುಲ ಬೈಲ ಐಕ್ ಬೈ ತಿಂಡ್ರೆ ಅಪ್ಪುಜಿ ಆಂಡಲ ಈ ಪೊರ್ಲುಡು ಅವೇನು ತಾಂಕ್ ಕೊಡುಂದಂಡ ಅವೇನು ಎಂಕಲು ಇಲ್ಲದ ಬಾಲ್ಯದ ಲೆಕ್ಕ ತಾಂಕದು ಅವನು ಮಾತ ಈತ ಅಭಿಮಾನಿಗಳು ಉಳ್ಳೇರು ಆಯ್ತು ಜಿಂಜ ಅಭಿಮಾನಿಗಳಿಗೆ ಅವರ ಖುಷಿ ಆವಡು ಪಣದು ತಾಂಕದ ಚೆನ್ನಾಗಿ ಕೊರ್ಪನ ಚಿತ್ ನಾವು ದಾದ ಎಂಚ ಇತ್ತ ಫುಡ್ ಪ್ರೊಸೆಸ್ ಪಣ್ಣಂದಂಡ ಚೆನ್ನನ ಕಡೆಕೂಲಿ ತಾಳ್ದಂಡು ಎರ್ಲೇನ ಕಡೆಕೂಲಿ ತಾಳ್ನಂದಂಡ ಐಕಲಿಗೆ ಓವ್ಲ ತಿಂದಿನ ವಸ್ತುನ ಮೆಲುಕು ಹಾಕೊಡುಂದಂಡ ಕಡೆಕೂಲಿ ಬೋಡು ಐಕಿತ್ತೆ ಓವು ತಿಂದಿಂಡಲ್ಲ ಮೇಯ್ಕು ಪತ್ತೂಜಿ ಐಕಿತ್ತೆ ಎಂಕುಲು ಗಂಜಿ ಪುಂಡಿ ಅವೇನು ಕೊರ್ದು ತಾಂಕೊಂದಿಲ್ಲ ಪರಬೇರೆ ನೆಂಚ ತಾಂಕೊಂಡು ಆ ನಮೂನಿ ಅವೇನು ತಾಂಕೊಂದಿಲ್ಲ ಇತ್ತೆಲ್ಲ ಚೆನ್ನಾಗಿ ಅಭಿಮಾನಿಗಳು ಅಂಚನೆಲ್ಲರು ಇತ್ತೆಲ್ಲ ಚೆನ್ನಾಗಿತ್ತೆ ನಿಂಗಳು ತುಯ್ಯಾರು ಚೆನ್ನಾಗಿ ತುಂಬ ಅಭಿಮಾನಿಗಳು ಉಳ್ಳೇರು ಇತ್ತೆಲ್ಲ ಏತೋ ಅಭಿಮಾನಿ ಉಳ್ಳೇರು ಬಂಡ ಪ್ರತಿ ಹೆಚ್ಚಿನಗಲ್ನ ಮೊಬೈಲ್ ಡಿ ಚೆನ್ನನ ಒಂದು ಫೋಟೋ ಉಪ್ಪುಂಡೆ ಉಂಟು ಚೆನ್ನ ಆತ ಅಭಿಮಾನಿಗಳು ಏನು ಪಡೆದೆ ಚೆನ್ನನ ಅಭಿಮಾನಿಲೆಂತೂನಾಗ ಇರೇದಾದಂತ ಎಂಕಲೆ ಚೆನ್ನನ ಅಭಿಮಾನಿಗಳಿಗೆ ಹೆಸರದೆ ಎಂಕುಲು ಇಡೇ ಬರ್ಪಿನಿ ಇಜ್ಜಿಡ ಈ ಪ್ರಯೋಡು ಈ ಉಂದೆಟ್ಟು ಏನು ಕಣರೆಗೆ ಇಜ್ಜಿ ಚೆನ್ನನ ಅಭಿಮಾನಿಲು ಖುಷಿ ಆವಡು ಚೆನ್ನನ ಅಭಿಮಾನಿಲು ಮಾತೆಲ್ಲ ಫೋನ್ ಮಲ್ಪೇರು ಎಲ್ಲನ್ ಚೆನ್ನೆ ಬರ್ಪುಂಡ ಅದಕ್ಕೇನು ಇರು ಅಗಲಿಗೆ ಉತ್ತರ ಒಂದು ಕಂತು ತೋಜವನ ಈ ಚೆನ್ನನ ಸಾಂಕದರ ಈತನೇಟ ಇರೆಗೊಂಜಿ ಜೀವಮಾನದೊಂಜಿ ವಿಶೇಷವಾದ ಪ್ರಶಸ್ತಿಲ ಬೈತಂಡು ಖುಷಿ ಉಂಡು ಇರ್ನ ಮಗೆಲ ಐಟೆ ಮುಂದುವರಿದುಲ್ಲೇರು ಮಗಕ್ಕೆ ಇಡೀ ಕುಟುಂಬಕ್ಕೆ ಚೆನ್ನನ ಮಿತ್ತದ ಪ್ರೀತಿ ಇಡೀ ಕುಟುಂಬಕ್ಕೆ ಚೆನ್ನನ ವಿಷಯ ತುಂಬ ಮೋಕೆ ಉಂಡು ಎನ್ನ ಮಗೆತ್ತೆ ಕಲ್ತದು ಒಂಜಿ ಕೆಲಸೋಡು ಉಳ್ಳಿ ನಾನು ಈ ಫೀಲ್ಡ್ ఆయన ಹೆಚ್ಚು ಮುಂದುವರಿಪವನಂಚಿನ ಒಂದು ಇಜ್ಜಿ ಅಂಕಲ್ಟ ಇರಾದ ಇಜ್ಜಿ ಚೆನ್ನಾಗಿತ್ತೆ ಬಾರಿ ಹೆಚ್ಚಿನ ಸನ್ಮಾನ ಒಂದುಂಡು ಇತ್ತೆ ಚೆನ್ನನ ಲೆತ್ತೊಂದು ಬರ್ಪಣ ಲೆತ್ತೊಂದು ಬೋಪನ ಒಂಜಿ ಮಲ್ಲ ಸಾಹಸ ಅಂದು
ಚೆನ್ನನ್ನು ಇರುತ್ತಂದು ಬರ್ಪಿನ ಇರುತ್ತ ಪೊಪ್ಪಿನದಲ್ಲ ಜಂಗಳ ಬೇತೆ ಇರಲಿಲ್ಲ ಆಯ್ತು ಒಟ್ಟು ಬರ್ಪುಂಡು ಅಂಚದಲ್ಲ ಜಂಡ ಚೆನ್ನನ ಅಭಿಮಾನಿಲೇ ಭಾರಿ ಖುಷಿ ಆಪುಂಡು ಎಲ್ಲೆಲ್ಲಿಯ ಜೋಕ್ಲಿಗೆ ಚೆನ್ನೆ ಪಂಡ ಭಾರಿ ಖುಷಿ ಅವು ಎರೆಗಳ ತಾಡೂಜಿ ಎರೆಗಳ ದೊಂಕೂಜಿ ದಾಲ ಮಲ್ಪೂಜಿ ಆ ಲೆಕ್ಕೋಡು ಚೆನ್ನಾಗಿ ಜಿಂಜ ಅಭಿಮಾನಿಲೇರು ಇತ್ತ ನುತ್ತಾಯಿಪ ಮೆಡ್ಲು ಮಲ್ದಿನ ಪಂಪಿನ ಉದ್ದೇಶ ಅತ್ತು ನಾನು ಹಿಡಿದು ಹೆಚ್ಚಿಲ ಮೆಡ್ಲು ಮಲ್ಪನ ಎರಲುಪ್ಪ ಸದ್ಯದ ಇತ್ತದ ಕಾಲೋಡು ಚೆನ್ನನೆ ಜಿಂಜ ಮೆಡ್ಲು ಮಲ್ದಿನ ಎರುನ್ ಪಣೊಂದುಲ್ಲೇರು ಆಯ್ತ ಪೂರ ದಾಖಲೆ ಎಂಕಲ್ಡ ಇಜ್ಜಿ ಅವು ಉಂಡು ಪಣರೆ ಆಪುಜಿ ಕಂಬಳ ಕ್ಷೇತ್ರ ಒಂಜಾತ್ ಬದಲಾವಣೆಲುಂಡು ಒಂಜಾತ್ ಇಂಪ್ರೂವ್ಮೆಂಟ್ಲುಂಡು ಕಂಬಳ ಕ್ಷೇತ್ರದ ಬಗ್ಗೆ ಕಂಬಳ ಕ್ಷೇತ್ರೋಡು ಎಂಕ್ 40 ವರ್ಷ ಚಿಲ್ಲರಿ ಆಂಡ್ ಕಂಬಳ ಕ್ಷೇತ್ರೋಡು ಯಾನ್ 1ನೇ ಕ್ಲಾಸ್ದ ಬಲ್ಲದನೇ ಎರು ಕಟ್ಟಿದ್ದೀನಿ ಯಾನ್ ನಾಯರ್ ದೇವ್ರ ಗಿಡ ತಿಜಿ ಜೂನಿಯರ್ ದೇವ್ರ ಗಿಡ ಹೋಜಿ ಓಲ ಗಿಡ ಹೋಜಿ ಕಂಬಳ ಕ್ಷೇತ್ರೋಡು ಏತ್ ಅವೇನು ಇಂಪ್ರೂವ್ಮೆಂಟ್ ಮಲ್ಪೋಡು ಪಂಡದು ಪ್ರಪ್ರಥಮವಾದ ಈ ಪೆಡ್ ಲೈಟ್ ಇತ್ತಿಜಿ ಅವು ಟ್ಯೂಬ್ ಲೈಟ್ ಇಡುತ್ತಂಡು ಐಕ್ ಒಂಜಿ ಕಂಬಳಗೊಂಜಿ ಮೆರಗು ಬರೋಡು ಕಂಬಳದ ಜನಕ್ಲೇನು ಆಕರ್ಷಣೆ ಮಲ್ಪೋಡು ಪಂಡದು ಈ ಟ್ಯೂಬ್ ಪೆಡ್ ಲೈಟ್ದ ಒಂಜಿ ಪ್ರಯೋಗಲ ಎಂಕುಲೇ ಮಲ್ತದಿನಿ ಎಂಕುಲ ಅಡ್ವೆ ನಂದಿ ಕೊರ್ತಾಗಲ್ ಮಲ್ತೀನಿ ಆನಂದ ಹತ್ತು ಅಡ್ವೆ ನಂದಿ ಕೊರ್ತಾಗಲ್ ಮಲ್ತೀನಿ ಅಂಚೆನೆ ಒಂಜಿ ಅಂಪೈರ್ನಗಲೆಗ್ ಒಂಜಿ ರಡ್ಡು ಎರುಳ ಜಿದ್ದಿ ಹೋರಾಟೋಡು ಭಾರಿ ಫೈಟ್ಡ್ ಬರುವಂತ ಅದಾಗ ಐಕ್ ಒಂಜಿ ಉಂದು ಕೊರ್ರೆ ಡಿಸಿಷನ್ ಕೊರ್ರೆ ಐಕೊಂದು ತೀರ್ಪು ಕೊರ್ರೆ ಭಾರಿ ಬಂಗಾವಂತುಂಡು ಅವೆನ್ನ ಒಂಜಿ 3rd ಅಂಪೈರ್ ಮುಖಾಂತರ ಅವೇನು ಒಂಜಿ ಸೋಲೋ ಮಲ್ದಿನಿ ಅವೇನು ಒಂಜಿ ಉಂದು ಮಲ್ದಿನಿ ಎಂಕುಲು ಅಡುವೆ ನಂದಿ ಕುರ್ದಗುಲೆ ಕಂಬಳ ಕ್ಷೇತ್ರೋಡು ಒಂಜಿ ಎಡ್ಡೆ ಕರೆ ಎನಿಕಲ ಒಂಜಿ ಎಡ್ಡೆ ಕರೆ ಉಂಡುಂದಂಡ ಒಂಜಿ ಅಡುವೆ ನಂದಿ ಕುರ್ದ ಕರೆ ಆಯ್ತ ಎನ್ನು ಒಂಜಿ 30 ವರ್ಷೋಡು ಅಧ್ಯಕ್ಷ ಅದುಲ್ಲೆ ಆಯ್ತ ಬಗ್ಗೆ ಕಂಬಳದ ಬಗ್ಗೆ ಅವೇನು ಹೆಚ್ಚು ಉಂದು ಮಲ್ಪೋಡು ಪಂಪಿನ ಸತ ಪ್ರಯತ್ನ ಮಲ್ತದ ಅಂಕುಲು ಅದು ಮಲಿಂಗೇಶ್ವರನ ದಯವಿಟ್ಟು ಆತಂಡು ನನ್ನ ಮಿತ್ತಿಡು ಇತ್ತೆಗೆ ಎರಲೇನ ಸಂಖ್ಯೆ ದಿನ ಹೆಚ್ಚಾಗಿ ಉಂಡು ಅವು ಕಂಬಳವಂತೆ ಲೇಟ್ ಅನ್ಪಂಡ್ಪೇರಿ ಆ ಲೇಟ್ ಆಪಿನೇನು ನನ್ನ ಎಂಚ ಸುಧಾರಣೆ ಮಲ್ಪನು ಐತ ಬಗ್ಗೆ ಎಲ್ಲ ಆಲೋಚನೆ ಮಲ್ಪೊಂದು ಉಲ್ಲ ಚೆನ್ನನ ಒಟ್ಟುಗು ಇತ್ತೇಪಿನ ಚಿತ್ನ ಓರಿನ ಏರುಕುಲ್ನೆಟ್ ಎಂಚೋಲ್ಲ ಎರುವಿನ ಮರಣಿದ ಕಂಬಳ ಪ್ರಥಮ ಬಹುಮಾನ ಬೈದಂಡು ಉಲ್ಲ ಐಕುಲು ಐಕಲ್ನ ಮಟ್ಟಿಗೆ ಚೆನ್ನನಾಥ್ ಕಾರ್ಬಾರ್ ಮಲ್ಪರೆ ಆಜಿಡ್ಲ ಉಲ್ಲ ಚೆನ್ನನ ಒಂಜಿ ಒಂದು ಅದು ಉಲ್ಲ ಚೆನ್ನನ ಕಾರ್ಬಾರ್ ಹಾಕ್ಲಿಕ್ಕೆ ಸ್ಫೂರ್ತಿ ಚೆನ್ನನ ಕಾರ್ಬಾರ್ ಆಗಲಿ ಸ್ಫೂರ್ತಿ ಇದು ಸುಕುಮಾರ್ ಸೆಟ್ರನ ಪಾತ್ರ ಬಾರಿ ಸೋಕುಡು ಪಾತೆರಿಯರು ಚೆನ್ನನೆ ಸಾಟಿ ಚೆನ್ನಾಗಿ ನಾನೋರಿ ಸಾಟಿ ಸಾಧ್ಯನೇ ಇಜ್ಜಿನ ಪಂಪಿನವು ಕಂಬಳ ಅಭಿಮಾನಿಲಿನ ಕಂಬಳದ ವಿಶ್ಲೇಷಕರನ್ನ ಕಂಬಳದ ಪಂಡಿತರನ್ನ ಪಾತ್ರ ಐತೊಟ್ಟು ಸುಕುಮಾರ್ ಸೆಟ್ರ್ 23 ವರ್ಷ ಐನ್ ಎಂಚ ಸಾಂಕದಿರನ್ ಬಂದ್ಮೇಲೆ ಪಂಡಿರು ఒక ಇತ್ತೆ ಇಲ್ಲಲಿಪ್ಪನ ಚಿತ್ತ ಪ್ರಾಯದಕ್ಕಲಿನ ಎಂಚ ಅರ್ತಿ ಪಿಡ್ತಿಡು ಪ್ರೀತಿಡು ಸಾಂಗ್ಕೊಡು ಅವೇ ರೀತಿ ಚೆನ್ನನ್ ಸಾಂಕೊಂದುಲ್ಲೇರು ಆಂಡ ಏತ್ ಕಷ್ಟ ಅಂಡಲ ಮಲ್ಲೆಜ್ಜಿ ಚೆನ್ನನು ರಾಜ ಮರ್ಯಾದೆ ಕೊಡ್ದು ಸಾಂಕು ಅಂದ್ ಬಂದ್ಪನೇನು ಬೊಕ್ಕ ಅವೇ ರೀತಿಯಾದಂಥ ರಾಜ ಮರ್ಯಾದೆ ಕೊರಪ ಅಂದ್ ಬಂದ್ಪನೇನು ಪಾತಿರ್ತೀರಿ ಖಂಡಿತ ಅವೇನು ಚೆನ್ನಾಗಿ ಏಪ ಮುಟ್ಟ ಉಂಡು ಚೆನ್ನೆ ಅದ ಮುಟ್ಟ ಐಕ್ ಒಂಜಿ ರಾಜ ಮರ್ಯಾದೆ ಇಡೇಂಕುಲ್ ತಾಂಕೊಂದುಲ್ಲ ಒಂದು ಸುಕುಮಾರ್ ಶೆಟ್ರನ ಪಾತ್ರ ಗೌತಮ್ ಶೆಟ್ಟಿನೊಟ್ಟಿಗೂ ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ಪುತ್ತೂರು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ